ತುರಿದು ಮಲ್ತೊಂದಿಜ್ಜಿ ಯಾನಿತ್ತೆ ಕ್ಯಾರೆಟ್ ಹಲ್ವನ ರೀಲ್ಸ್ ಡೊರ ತುದಿತ್ತೆ ಅವೇನು ಬೇಯ್ಪದ್ಲ ಮಲ್ಪೊಲಿ ಪನೊಂದು. ಸೊ ಅವೇನು ಟ್ರೈ ಮಲ್ಪುಗ ಪಂದದ್ದು ಆಲ್ರೆಡಿ ಬೇಯ್ಪದ ದೀತೆ ಕ್ಯಾರೆಟನ್ನು ಅವೇನಿತ್ತೆ ನಮ್ಮ ಹಲ್ವಾ ಮಲ್ಪುಗ ಆತ. ಯಾನೆ ಮಲ್ತೀನಿ ಕ್ಯಾರೆಟ್ ಅಲ್ವಾ ಹಾಲು ಕೊಕ್ಕಡೆ ಪುದಾರಿ ಮಾತ್ರ ಅವ. ಯಾನುಲ್ಲೆ ನಮ್ಮ ಇಲ್ಲದ ಕಿಚನ್ ಇಡು. ಸೊ ಎಂಕಲ ಮನಸ್ ಮಾತಾಡು ನಿಗಲ ಎತ್ತಿಜ್ಜಿ ಮನಸ್ಸಿಗೆ ಅಕ್ಕನ ಬರ್ತದ ಮನಸ್ಸು ಪಾಯಸ ಮಾತ ಇತ್ತು ನಿಗಲ ಇದು ಕೊಡ್ತು ಜೊತೆ ಯಾನು ಬಕ್ಕ ಬಲ್ಲೆ ಕೊರ್ಪಾವ ಇತ್ತೆಯನ್ನ ಕ್ಯಾರೆಟ್ ರೆಡಿ ಆತಂಡು. ಸೊ ಇರು ಡಿಸ್ಟರ್ಬೆನ್ಸ್ ಮಲ್ತನಾಡ ಸೈಡ್ ಪೋಲೆ. ಯಾನ್ ಜ್ಯೂಸ್ ಗೆತ್ತೊಂದಿಲ್ಲ ಜ್ಯೂಸ್. ಜ್ಯೂಸ್ ಗಣೇಶನ ಜ್ಯೂಸ್ ಪರ್ಪೇರ್ ಮಲ್ಲೇಜ್. ಸೊ ನಮ್ಮನ ಕ್ಯಾರೆಟ್ ಹಲ್ವ ಈತ ಟೈಮು ನಾನು ಯಾ ಥೋ ನಾನು ಪನೊಂದಿಲ್ಲ. ಈತ ಟೈಮ್ ಯಾನ್ ಕ್ಯಾರೆಟ್ ಹಲ್ವ ಎಂಚ ಮಂತದ ಮಂಡ ಕ್ಯಾರೆಟನ್ನು ತುರಿದು ಚಿಕ್ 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 ಮಂತದ ಗರಿ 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 ಕ್ಯಾರೆಟನ್ನು ಸ್ಟವ್ ಬತ್ತವನು ಅವೇನು ಕೆ ತೋಟ ಒಂದು ದಾದಗೆ ಅಮ್ಮಗೆ ಸ್ಟವ್ ಬತ್ತವನ ಅಂದದ. ಜ್ಯೂಸ್ ಬರೋದಿಲ್ಲ. ಸೈಡ್ ಕೊಲೆಂಚಿ. ಸೊ ಯಾನಿತ್ತೆ ಕ್ಯಾರೆಟ್ ಹಲ್ವನ ತುರಿದು ಮಂತೊಂದಿಜ್ಜಿ ತುರಿದು ಮಂತೊಂದಿಜ್ಜಿ. ಯಾನಿತ್ತೆ ಕ್ಯಾರೆಟ್ ಹಲ್ವನ ರೀಲ್ಸ್ ಡೊರ ತುದಿತ್ತೆ ಅವೇನು ಬೇಯ್ಪದ್ಲ ಮಲ್ಪೊಲಿ ಪನೊಂದು. ಸೊ ಅವೇನು ಟ್ರೈ ಮಲ್ಪುಗ ಪಂದದ್ದು ಆಲ್ರೆಡಿ ಬೇಯ್ಪದ ದೀತೆ ಕ್ಯಾರೆಟನ್ನು ಅವೇನಿತ್ತೆ ನಮ್ಮ ಹಲ್ವಾ ಮಲ್ಪುಗ ಆತ. ಸೊ ಗೈಸ್, ನಮ್ಮ ರೆಡಿ ನಿಖಲ್. ಸೊ ಸ್ಮ್ಯಾಶ್ ಮಲ್ಪರೆ ದಾದ ಉಂಡು ಕ್ಯಾರೆಟನ್ನ? ಈ ಡ್ರೆಸ್ ಚೇಂಜ್ ಮಾಡು. ಅದು ಕ್ಯಾರೆಟ್ ಸ್ಮ್ಯಾಶ್ ಮಲ್ಪಿನ ಅಂಚಿನ ದಾದ ಉಂಡು? ಹ್ಮ್? ಲಾಟ ಕೊರ್ಲೆ ಲಾಟ ಮಲ್ಪೆ. ಉಂಡವ? ದಾದ ಗೈಸ್? ದಾದ ಗೈಸ್ ಸ್ಮ್ಯಾಶ್ ಮಲ್ಪಿನ ದಾಲ ದೆತ್ತಿತ್ತು. ಸೊ ಪರತ್ ಕಾಲಡ್ ಮತ್ತೆ ಅವು ಮತ್ತೆ ಓಲ್ ಯೂಸ್ ಮಾಡ್ತದಿತ್ತೀರು. ಸೊ ಕಿಂಗಿಡ್ ಜೋಕ್ಲೆಗ್ ಗಂಜಿ ಪರಿ ಯೂಸ್ ಮಾಡ್ತಿರ್ತಾರೆ ಗೊತ್ತನ. ಅಂಚ ಮಲ್ತದಿ ಅಮ್ಮ ಅಂಚ ಮಲ್ತದಿ. ಅದು ಕ್ಯಾರೆಟ್ ಸ್ಮ್ಯಾಶ್ ಮಲ್ತೊಂದಿಲ್ಲ ಕ್ಲೀನ್ ಮಲ್ತೊಂದು ಮ್ಯಾನ್. ಸೊ ನಮ್ಮನ ಗ್ಲಾಸ್. ಗ್ಯಾಸ್ ಬರ್ತಾರೆ ಅಲ್ಲೊಂದು. ಗ್ಯಾಸ್ ಬರ್ತಾರೆ. ಹೊಸ ಯಂಕ್ ಮಿನಿ ಬತ್ತಂಚೀರು. ಅಮ್ಮ ಮಿಲ್ಕ್ ಅಂಡ್ ಅವನು ಹೊಸ ನಮ್ಮನೆ ಟ್ರೈ ಮಾಡ್ತಾರೆ ಅಂತೆ ವಾನ್ ಮಂತ್ ದೀತಾರತ. ಪತ್ತ ಬಿನಿ ಯಾವ ಗಣೇಶನ್ ಓ ಪೋಡಿಗೆ. ಬಕ್ಕ ಶಾಕ್ ಹಾಕು ನಾವು. ಶಾಕ್ ಆಪುಜ. ಅಂದು. ಅವೇನಿ. ಆ ಹೊಸ. ಆಯ್ತು with light light ಆಯ್ತು ವಿತ್ ಲೈಟ್ ಲೈಟ್. ಬರೋದಿಲ್ಲ. ಇಲ್ಲಿ. ಏ ಲಿಯಾನ್ ಇರು ಬತ್ತಾರ. ಅವೇನಕ್ಕೆ ಇರಗಳು ಫೋನ್. ಅಂಗಿ ಮಾಡ್ತಾರೆ ಸಿಕ್ಸ್ ಪ್ಯಾಕ್ ಇಚ್ಚಿ. ಅಮ್ಮ ಓ ಗುಬ್ಬಿ. ಸೊ ಐಕ್ ತುಪ್ಪ ಯೂಸ್ ಮಾಡ್ತೋದಿಲ್ಲ ಯಾನು. ಸ್ಟ್ಯಾಂಡ್ ಉಂಡೆ ಕಂದುಂಡೆ ಅದು ಅವಲ್ಲೇದು ತಂದೆ ಅವಲ್ಲುಂಡು ಬ್ಯಾಗ್ ಉಂಡು. ಆ ಮಲ್ಲ ತುಂಬ ಇದ್ದೀನಿ ರೀಲ್ಸ್ ಮಲ್ಪುಗ ಅಕ್ಕ ಬಂದು ರೀಲ್ಸ್ ಇದ್ರೆ ಆಗ ಬಂದು ಸ್ವಲ್ಪ ಡಿಸ್ಟರ್ಬೆನ್ಸ್ ಮಸ್ತ್ ಉಂಟು ನಮ್ಮನ ಕಿನ್ಯ ಕಿಚನ್ ಅವೇ ಈಗ ದಾದ ಎಣ್ಣೆ ಪೋಚಿ. ಸೊ ಸೊ ಯಾನೊಂದು ವಾರ ಮಂಚಿ ಬರ್ತೇವೆ ಮಸ್ತ್ ಪೊಟ್ಟಾಪುಂಡು. ಸೊ ಸೊ ನಮ್ಮ ಇತ್ತೆ ಯೂಸ್ ಮಲ್ತೊಂದಿಲ್ಲ ಪಾಲು ಪಾಲು ಅಮ್ಮ ತೋಜೊಂದಿಲ್ಲ ಶೋ ಕೂಡ. ಒನ್ ಗ್ಲಾಸ್ ಆಫ್ ಹಾಲು ಪಂಡ ವರನೆ ಪಾಡು ಜಾನ ಚೂರು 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 ಪಾಡ್ವೆ ಫುಲ್ ಡ್ರೈ ಮನ್ಪುಡು. ಸಕ್ಕರೆ ಪಾಡ್ದೇನ? ಪಾಡು ಅವು ಸಮ ಪೇರು ತುಪ್ಪ ಪೂರ ಮಿಕ್ಸ್ ಅದು ಯಾರೇ ಪಂಪಿನಮ್ಮ ಇತ್ತ. ಮನ್ಪನಗ ನಿಕ್ಲೆಗ್ ತೋಜಾರೆ ಆಪುಜಿ ಪೂರಾ ಬೊಕ್ಕ ಪನ್ಪೆ ಅವೇ ಆ ಲೈಟ್ ದೋಸೆ ಒಂಚೂರು ಡಿಸ್ಟರ್ಬೆನ್ಸ್ ಉಂಡತ ನಂಗೆ ಹೆಚ್ಚಿನ. ನಿಂಗೆ ತಿಂಡಿ ಮಾಡ್ತಿದ್ದೀನಿ. ಯಾವುದು? ನೀನು ಹಲ್ವಾ ತಿಂತೀಯಾ? ಹಲ್ವಾ ತಿಂತೀಯಾ? ತೋರಿಸ್ಲಿಕ್ಕೆ ಆಗುದಿಲ್ಲ, ಗ್ಯಾಸ್ ಅಲ್ಲಿ. ನಾನು ಒಂದೇಕಿತ್ತೆ. ಸೊ ಒಂದಕ್ಕೆ ಏನಿತ್ತೆ, ಸೀತಾಯಿನಾತು ಹಲ್ವಾ ಟೇಸ್ಟ್ ಜಾಸ್ತಿ. ಸೊ ಹೊಸ ವರ್ಷಕ್ಕೂ ನಮ್ಮ ಸಿಟಿ ಸಿಟಿ ಸಿಟಿದ ಅದನ್ನು ತಿನ್ಕಪ್ಪ. ಸೊ ಒಂದು ಸಕ್ಕರೆಯನ್ನು ರೆಡಿ ಮಾಡ್ತಿದ್ದೀವಿ ಒಂದೈತೆ ತೋಪದ ಎಂಚ ಅವುಂಡು ಪಂದಿದೆ ಶಶಿ. ಕೊದ್ದಿ ಒಂದೊಂದು ಫೈನಲ್ ಆದ ತೋಚ್ಪಾವೆ ಅವು ಎಂಚ ರೆಡಿ ಆಗೊಂಬಂದು. ಓಕೆ, ಬಾಯ್. ಸೊ ಇತ್ತೆ ಶುಗರ್ ಪಾಡ್ಗ, ಸಕ್ಕರೆ ಪಾಡ್ಗ ಅದೇ. ಅವಾಗ ಕಲವಡಕ್ಕೆ ಸಕ್ಕರೆ. ಬಕೊಂಜಿ ಅನು ಗೋಡಂಬಿ ಬಕ ದ್ರಾಕ್ಷಿನ ಆಲ್ರೆಡಿ ತುಪ್ಪಡ್ ಫ್ರೈ ಮಲ್ತ್ ದೀತೆ. ಅವು ಮುಲ್ಪ ರೆಡಿ ಉಂಡು. ಅವು ಈ ಕಡೆ ಅನು ಅಮ್ಮ ಪಾಯಸ ಮಲ್ತೇರು. ಸೊ ಐತೊಟ್ಟು ರೆಡಿ ಮಲ್ದಿದ್ದಿತ್ತೆ. ಪೂರ ಪಾ ಪೇರು ಚೂರು ಒರಿದಿನ ಅವೆಲ್ಲ ಪಾಡೊಂದಿಲ್ಲ. ಓಕೆ, ಅವು ಆಂಡ್ ಯಾನಿ ಮಾಡ್ತೀನಿ ಕ್ಯಾರೆಟ್ ಅಲ್ವಾ ಹಾಲು ಪಕ್ಕಡೆ ಪೂಜಾರಿ ಮಾತ್ರ ಅವ. ಏ ಲಿಹಾನ್, ಚಲಿ ಬೇಡ ಲಿಹಾನ್, ಓ ದೇವರೇ. ಸೊ ನಲ್ಲ ಚುರು ಚೂರು ಚೂರು ಸಕ್ಕರೆ ಪಾಡ್ಗ. ಅಮ್ಮನ ಲೆಕ್ಕಡು ಅಕ್ಕನ ಬರ್ಡೇಗ್ ಪಾಯಸ ಆಂಡ್. ಯಾನ್ ಪಾಯಸ ಮತ್ತೆ ತಿನ್ಪಿನಿಜ್ಜಿ, ಯಾ ಕಲ್ಪೆರೆಗ್ಲ ಪೋತಿಜಿ. ಆತ ಇಂಟ್ರೆಸ್ಟ್ ಕೊಡ್ತು. ಎಂಕ್ ಹಲ್ವ ಪಂಡ ಮಸ್ತ್ ಇಷ್ಟ, ಕ್ಯಾರೆಟ್ ಹಲ್ವಾ. ಎನ್ನ ಮೆಗ್ಗಿ ಉಂದೆಟ್ ಒಂಜಿ ಕತೆಲ ಉಂಟು, ದಾದ ಗೊತ್ತಂಡೆ? ಎನ್ನ ಮೆಗ್ಗೆಗ್ ಆ್ಯಕ್ಚುಲಿ ಕ್ಯಾರೆಟ್ ಹಲ್ವ ಪಂಡ ಆಪುಜಿ. ಕ್ಯಾರೆಟ್ ಹಲ್ವ ಪಂಡ ಅತ್, ತುಪ್ಪ ಪಂಡ ಆಪುಜಿ. ತುಪ್ಪ, ಮೊಸರು, ಪೇರುದ ಐಟಮ್ ಅಂತ ಕೆಲವು ಪಂಡ ಆಪು ನಿಜವೇ ಆಯ್ದು. ಸೊ ಒಂಜಿ ದಿನ ದಾದ ಮಂತೆ ಪಂಡ, ಇಲ್ಲಡ ಮಲ್ಲ ಡಬ್ಬ ತುಪ್ಪ ಇತ್ತಂಡು, ಓಕೆನಾ? ನಾನು ಪಾಯಸದ ಡಬ್ಬ. ಅಮ್ಮ ಒಂಜಿ ದಿನ ಏನಾದ ಅಂದ, ಕ್ಯಾರೆಟ್ ತುಪ್ಪ ಇತ್ತಂದ್ರೆ ಇನ್ನ ಕಣ್ಣು ಕುಕ್ಕೊಂಡಿತ್ತನ. ಯಾನ್ ಪಂಡೆ ಅಮ್ಮಡ, ಕ್ಯಾರೆಟ್ ಹಲ್ವ ಮಲ್ಪುಗಮ್ಮ, ಕ್ಯಾರೆಟ್ ತಪ್ಪಲೆ. ಪಪ್ಪ ಪೋದು ಕ್ಯಾರೆಟ್ ಕಂಡು ಕೊರಿಯೇರು. ಬೀಜ. ಶೋಕುಡು ಯಾನ್ ಪಾತೆರ್ನಗ ಏರು ಶೋಕುಡು. ಬೀಜ. ಯಾ ಪಾತೆರ್ನಗ ಇರು ಬೀಜ ಕಾಡುಟ್ಟು. ಸೊ ಏನಾನು ಪಂಡ, ಯಾನ್ ಕ್ಯಾರೆಟ್ ಕನು ತಪ್ಪಡ ಪಪ್ಪಡ ಫುಲ್ ಮಾತ ರೆಡಿ ಮಲ್ತದ್ದು, ತುಪ್ಪ ಫುಲ್ ಡ್ರೈ ಮನ್ ಸಮ್ಮ ತುಪ್ಪ ಪಾಡ್ದು ಫುಲ್ ಡ್ರೈ ಮಂತದ್ದು ಕ್ಯಾರೆಟ್ ಹಲ್ವ ಮಂತಿಗೆ. ಮೆಗ್ಗೆ ಗೊಬ್ಬದು ಮಾತ ಈವ್ನಿಂಗ್ ಇಲ್ಲ ವರ್ಪೆ ಗೊಬ್ಬುದಾನಗ ಆಣ್ಲೆಗೆ ಏನಾಪುಂಡು, ಜೋರು ಬಡ ಹಾಪುಂಡು. ಸೊ ಏನು ಅನ್ಪಂಡ, ಅಮ್ಮಡ ಬತ್ತೊಂದು, ಅಮ್ಮ ಎಂಕ್ ತೊಡು ಒಂದುಂಡು, ದಾದಾಂಡ ಇತ್ತನ ಕೊಡ್ಲಿ. ಆ ಟೈಮ್ ದಾದ ಕೊಂಡಲ್ಲ ಜಪ್ಪುಂಡಾಯಲವೇ. ಸೊ ದಾದಂಡಲ್ಲ ಕೊಡ್ಲಿ ಅಮ್ಮ. ಶೋಕ್ ಮಂತದ್ದು ಅಮ್ಮಡ ಪಂಡೆ, ಪನರ್ತಿ ತುಪ್ಪ ಪಾಡ್ದಿನ ಕ್ಯಾರೆಟ್ ಹಲ್ವ ಉಂಡ ತವಿನ್ ಕೊರ್ಲೆ. ಆರೇನಂತೇರು, ತಿನ ಏನದ ನನ್ನ ಡೌಟ್ ಡೇ ಚೂರು ಪಾಡ್ ಪಸಂದ್ ಪೋಯರು. ಆ ನನ್ನ ತಟ್ಟೆ ಪೂರ ಖಾಲಿ ಆಂಡ್. ಪಂಪೆ ಕೂಡ, ಅಮ್ಮ ಒಂಚೂರು ಇತ್ತನ ಕೊರ್ಲೆ, ಬಾ ಉಂಡು ವರಿದಂಡ ಒಂಚೂರು ಕೊರ್ಲೆ ಕೊಂಡ. ಅಮ್ಮಡ ಪಂಡೆ, ಆಣಗು ಇಷ್ಟ ಆದಿಪ್ಪಮ್ಮ, ಒಂಚೂರು ಜಾಸ್ತಿನೇ ಪಾಡ್ದು ಕೊರ್ಲೆ. ಪೂರ ಖಾಲಿ ಮಂತೆ ಗೈಸಾಯೆ. ಬೊಕ್ಕ ಲಾಸ್ಟ್ ತಿಂದಾಯ್ ಬೊಕ್ಕದ ಅದನ್ನು ಡೌಟ್ ಹೊಡೆ ಹಾಕೊಂಡ ತೆಂಕ್. ಇನ್ನೊಂದು ಸೀದಾ ಬತ್ತೆ, ತುಪ್ಪ ಪಾಡ್ದಾರ ಏನು? ಏ ತುಪ್ಪ ಪಾಡ್ದಿದ್ದಿ, ತುಪ್ಪ ಪಾಡ್ದು ಪಪ್ಪಡ ಅಂಡೆ ಪನಚಿ ಅಮ್ಮಡೆಲ್ಲ ಅಂಡೆ ಪನಡಿ ತುಪ್ಪ ಪಾಡ್ದಿನ. ಸೊ ಪಾಡ್ದಿಜಿ ಪಾಡ್ದಿಜಿ ಒಂದೇ ಸೀದಾ ಉಲಾಯ್ ಬತ್ತೆ. ಉಲಾಯ್ ಬತ್ತೆ ತುನಗ ಡಬ್ಬಡ ತುಪ್ಪ ಇದ್ವಿ. ಮಲ್ಲ ಡಬ್ಬಡ ಅರ್ಧ ಅಂಶ ತುಪ್ಪ ಪಾಡ್ದೆ. ಸಮ್ಮ ಪರಿಮಳ ಹಾಕ್ನಿಗ್ ಯಾನೆಲ್ಲ ನೆರ್ಪೆ ಬಂದೇನಿ. ತುಪ್ಪ ಪಾಡ್ದಿಜಿನ ಸುಳ್ಳು ಪನ್ಪರತೆ ಎಂದ ಇನ್ನುವೆ ಏನಂತೆ, ಮನದನಿ ತುಪ್ಪೆ ಒಂದು ಮಲ್ಲ ತುಪ್ಪ ತು ಮಲ್ಲ ತುಪ್ಪದ ಡಬ್ಬಲ ಕ್ಯಾರೆಟ್ ಸಕ್ಕರೆ ಮಾತ ಕನತದ. ಅಕ್ಕ ನೀನಿಲ್ಲ ಒಂಜಿ ಅಂಚನೆ ಕ್ಯಾರೆಟ್ ಹಲ್ವ ಮಲ್ತದಿಲ್ಲ ಅವ ಐದು ಬಕ್ಕರ್ದಾಯೆ ಇತ್ತಲ್ಲ ತುಪ್ಪ ಇಷ್ಟ ಆಯ್ತು ಅಣ್ಣ. ಕ್ಯಾರೆಟ್ ಹಲ್ವ ಮಲ್ತದ ತಿಂತಾಯಿ. ಕ್ಯಾರೆಟ್ ಹಲ್ವ ಮಸ್ತ್ ಇಷ್ಟ ಆಯ್ತು ನನಗೆ. ಸೊ ಎಂಕ್ ಕ್ಯಾರೆಟ್ ಹಲ್ವ ಮಲ್ಪನಗ ಮಾತ ಎಂಕ್ ಅವೇ ಒಂಜಿ ನೆನಪಾಪುಂಡು ಗೈಸ್. ಖುಷಿ ಆಪುಂಡು. ಏರಾಂಡಲ ಏನಾಂಡಲ ಮಲ್ತುದು ಪಾಡ ಅವೆನ್ ಖುಷಿಟ್ ತಿನ್ಪೆರತ. ಅವು ಎಡ್ಡೆ ಅವಳು ಎಡ್ಡೆದ ಎಡ್ಡೆ ಆವಂದೆ ಕುಲ್ಲಡು ಖುಷಿಟ್ ತಿನ್ಪೆರತ. ಒಂಜಿ ರಿಯಾಕ್ಷನ್ ತೂವನಗನೆ ನಮಕ್ ಬಂಜಾರ ಆಪುಂಡು ಆ್ಯಕ್ಚುಲಿ ಮನ್ಸಿನಲ್ಲಿ. ಒಂದು ಕ್ಯಾರೆಟ್ ಕತೆ, ಕ್ಯಾರೆಟ್ ಹಲ್ವದ ಕತೆ ನಿಜ. ಗೈಸ್, ಅವು ತುರಿದ ಟೈಮ್ ವೇಸ್ಟ್ ಮಂತುಲ್ ಎದ್ದು ಒಂಜೇ ಸರ್ತಿದ್ದು ಬೇಯರದು ಇದು ಇಂಚ ಮಂತಂಡೆ ಆ್ಯಕ್ಚುಲಿ ಬೇಗ ಹಾಕೊಂಡು ರಪಕ್ಕ ಅಂಡ್ ಕ್ಯಾರೆಟ್ ಹಲ್ವ ಏನೇನೋ ಲೇಟ್ ಹಾಕೊಂಡು, ಬಟ್ ಬೇಗ ಅಂಟು. ಕೆಲವರು ಪೇರ್ದ ಅಂಶ ದೀದ್ ಅಂಚನೆ ಸರ್ವ್ ಮಲ್ಪೆರ್, ತಿಂದ್ರೆ ಕೊರ್ಪೆರ್. ಅವೊಂಥರ ಡಿಫ್ರೆಂಟ್ ಉಪ್ಪುಂಡು. ಕೆಲವುಲು ಮಸ್ತ್ ಡ್ರೈ ಮಲ್ಪೆರ್, ಅವುಲ ಒಂಥರ ಡಿಫ್ರೆಂಟ್ ಟೇಸ್ಟ್. ಒಂಜೊಂಜಿ ಹದೊಟ್ಟು ಒಂಜೊಂಜಿ ಟೇಸ್ಟ್ ಬರ್ಪುಂಡು ಕ್ಯಾರೆಟ್ ಹಲ್ವ. ಸೊ ವರ ಸೀಪೆ ಮತ್ತು ಯಾವ ತೂಪೆ ಆಯ್ತವೆ ಅಮ್ಮ ಇರಬಲ್ಲೆ. ಬೀಜ ಉಂಟು. ಬೀಜ ಬೊಕ ಸೀಪೆ ಕಮ್ಮಿ ಆಗ್ತದೆ, ಚೂರು ಪಾಡೋಡು. ಸೊ ಸೀಪೆ ಕಮ್ಮಿ ಆಗ್ತದೆ ಅಕ್ಕಡ ಪೋಸೋದು. ಸೀಪೆ ಹೆಚ್ಚಾತನ ಸಮಾತನಿಗೆ ಮನೆಗೆ ಹೆಂಗೆ ಅನ್ನೋದು. ಸೀಪೆ ನಂಗೆ ಒಂಚೂರು ಬೋರ್ಡ್ ಹಾಕ್ಬಿಟ್ಟು ಸೊ ಕಮ್ಮಿ ಆಗ್ತದೆ ಗಾಯ್ಸ್ ಸಕ್ಕರೆ. ಇತ್ತೆ ಒಂಜಿ ಹದಕ್ಕೆ ಬೈದುಂಡು. ಸೊ ನಮ್ಮ ಲೈಕ್ ಗೋಡಂಬಿ ದ್ರಾಕ್ಷಿ ಪಡೋಣ, ಡೀಪ್ ಫ್ರೈ. ಇಂದು ತುಪ್ಪದ ಫ್ರೈ ಮಾಡ್ತಿತ್ತು ನಾನು. ಒಂತ ಇಷ್ಟ ಪಾಡುವೆ ದಾಯಪಂಡ ಅವು ಗ್ರೇಪ್ಸ್ ಉಂಡತ್ತ, ಒಂಚೂರು ಟೇಸ್ಟ್ ಬರೋದು. ಲಾಸ್ಟ್ ಬಂತ ಗಾರ್ನಿಶ್ ಮಾಡ್ಬೇಕು. ಇಂಕ್ ನಿಜ ಅದು ಕುಕ್ಕಿಂಗ್ ಇಂಟ್ರೆಸ್ಟ್ ಉಂಟು. ಮಲ್ಪರೆಗ್ ಮನಸ್ಸಿಪ್ಪೊಡು, ಅಂಚನೆ ಐಟಮ್ಸ್ ಮಾತ ಕೈಕ್ ತಿಕ್ಕೊಡು, ರೆಡಿ ಇಪ್ಪೊಡು. ಅಂದ್ರೆ ನಮ್ಮನೆ ರೆಡಿ ಉಂಡ ಕೈಗೆ ತಿಕ್ಕೊಂಡೆ. ಏನೊಂಚೂರು ಉದ್ದ ಜಾಸ್ತಿ ಆಯ್ತು ಅಂತ ಗಡಿ ಗಡಿ ಇಂಚ ಉಂಟು ಮಾಡಪ್ಪ. ಒಂಜಿ ಹದ್ದಿಗೆ ಬೈತಂಡು ಎಕಡಿಂಚ ಎತ್ತಂಡು ಇತ್ತೆ ಒಂಜಿ ಈತ್ ಹದ್ದಿಗೆ ಬೈದುಂಡು. ಅವು ನನ್ನ ಡ್ರೈ ಅವರಂಡು ಮಸ್ತ್. ವೆಯ್ಟ್, ಸರಿ ಹದ್ದು ಬರಲಿಲ್ಲ. ಅದಾದ ಪಂಡ ಪೇರ್ದ ಅಂಶ ಒಂಜಿವರೆಗೂ ಪೂಜಾನು. ಸೊ ಒರಿ ದಿನಲ ಬೀಜ ಇತ್ತೇ ಪಾಡೊಂದುಲ್ಲೆ. ಒಂದೊಂದೇ ಕ್ಯಾರೆಟ್ ಹಲ್ವಾಡು ಬೀಜ ದ್ರಾಕ್ಷಿನ ಜಾಸ್ತಿ ಉಂಟು. ಅಮ್ಮಗೆ ಮಸ್ತ್ ಇಷ್ಟ ಅದ ತಿನ್ನಡ್ಕೊಳ್ಳೊಂದು ಬೀಜ ದ್ರಾಕ್ಷಿ. ಬೇಗ ತಂದು ಗೈಸ್ ಕೂಡ ಫ್ರೆಶ್ ಅಪ್ ಅವಡೆಂಕೋ ದೇವ್ರೆ. ಇದನ್ನ ಒಂದು ತನೆ ಕುಲ್ಲೇರೆ ಅಟೆಂಡ್ ಮಂತ್ ನಾವು ಒಂಜಿರಾಗಾಲದಾದ ಪಂಡ ಸೆಕೆ ಉರಿ ಬೋ ಹದ್ದಕ್ಕೆ ಎಂಚ ಬೈದನ್ ಗೈಸ್. ಹಲ್ವಾ ಫೈನಲಿ ಅನ್ನ ರೆಡಿ ಆಗ್ತದೆ. ಐದು ಫುಲ್ ಕ್ಯಾಶ್ ತೋಜುಂಡು. Cash and cash ಬೇಡ. ಓ ಪತಿ ಬೇಕಾ ಬೇಡ್ವಾ? ಇಲ್ಲಿ ಇದು. ಬೇಕು ಬೇಕು, ತಿಂತಾಳ ಅವ್ಳು. ತೋರ್ಸಿದ್ ನಾನು. So finally guys, halwa ready guys. ನಿನ್ನ ಮೋನಿಕೊಳ್ಳೋದು. ಒಂದಲೇ. ಬೆಚ್ಚ ಪೂರನ ಮೇಯ್ಕ್ ಜೋಕ್ಲನ. ಹೇಳು. ಫೈನಲಿ ಗೈಸ್, ಎಲ್ಲ ಕ್ಯಾರೆಟ್ ಹಲ್ವಾ.